ಎನ್ನ ಕಂಡನಿ ಪಂಡೆರ್ ಯಾನಂತೆ ವೀಡಿಯೋ ಮಾತ ಅಲ್ಪ ಅಲ್ಪ ಪತ್ತದು ಉಂತುದು ಅಡಿಗೆದ ಮಾತ ಪಾಡ್ನಾಗ ಎನ್ನ ಕಂಡನಿ ಮನಸ್ಸು ಇತ್ತಜಿ. ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಯಾನಿನಿ ಒಂಜಿ ಎಲ್ಯ ಒಂಜಿ ವೀಡಿಯೋ ನಿಗಲಿಗೆ ಅಂಚ ಮಾತೆರ್ಲ ತೂಯಿಲಕ್ಕನೆ ಎನ್ನ ಒಂಜಿ ಚಾನಲ್ಡ್ ಒಂಜಿ ವರ್ಷಡ್ ನಾನು 1,000 ಸಬ್ಸ್ಕ್ರೈಬರ್ನು ಪಡೆಯೊಂದೆ. ಅಂಚ 1,000 ಸಬ್ಸ್ಕ್ರೈಬರ್ 4,000 ವಾಚ್ ಅವರ್ಸ್ 4,000 ಗಂಟೆನ ರನ್ ಮಲ್ದೆ. ಅಂಚ ಎನ್ನಂತೂ 4,000 ಗಂಟೆದ ಜಾಸ್ತಿ ಎನ್ನ ಚಾನಲ್ ರನ್ ಆತಂಡು. ಅಂಚ ನಿಗುಲ್ ಮಾತ ವೀಡಿಯೋನು ಫುಲ್ ತೂದು ಸಪೋರ್ಟ್ ಮಲ್ಪರೆ ಪೋದು ಇದು ಮಾತ. ಅಂಚ ಒಂಜಿ ದಾದನ್ನಾಗ ಫಸ್ಟ್ ಚಾನಲ್ ಓಪನ್ ಮಲ್ಪೊಡ್ದುಂಬು ಎರಡು ಮುಂಜಿ ಚಾನಲ್ ಇತ್ತು ನೆನಡ ಐಟಿ ಯಾನ ಕನ್ನಡದ ವೀಡಿಯೋ ಮಲ್ತೆ. ಫಸ್ಟ್ ಯಾನ ಕುಕ್ಕಿಂಗ್ದ ಮಲ್ತೊಂದಿತ್ತೀನಿ. ಅಂಚ ಅಡಿಗೆದ ಮಲ್ತೊಂದಿತ್ತೆ. ಅಡಿಗೆದ ಮಾತ ಆಯ್ ಬೊಕ್ಕ ಅಂತ ಲಾಗ್ ಮಲ್ಪಗ ಬಂದು ಮನಸ್ಸಾಂಡು ಲಾಗ್ ಮಲ್ಪರೆ ಸುರು ಮಲ್ತೆ. ಐಡ್ ಬೊಕ್ಕ ಕನ್ನಡ ಪಾತಿರಿ ಕನ್ನಡಡೇ ಮಲ್ತೊಂದಿತ್ತೆ. ಮಿಡ್ಲಡ್ ಒಂಚೂರು ಇಂಕ ತುಳುವೇರು ಬತ್ತದು ಕಮೆಂಟ್ ಪಾಡಿಯರು ತುಳುಟು ಮಲ್ಪಲೆ ಬಂದು. ಅಂಚ ಬೊಕ್ಕ ತುಳುಟು ಮಲ್ತೆ ಕುಡಾರ ಅಂತೆ ದೂರ ದೂರದಗುಲು ಬ್ಯಾಂಗ್ಳೂರ್ದಗುಲು ಮಾತ ಕಮೆಂಟ್ ಪಾಡಿಯರು ಕನ್ನಡ ಮಲ್ಪಲೆಂದು. ಅಂಚ ಒಂಜಿ ಚಾನಲ್ ಅಂತೆ ಗೊಂದಲದ ಕನಿತ್ತು ನೆಂಕೊಂಜಿ ಅಂಚ ಮಲ್ತಂಡಾವ ಇಂಚ ಮಲ್ತಂಡಾವ ಬಂದು. ಅಂಚ ದಾಯಪನ್ನಾಗ ಸುರುಕು ಒಂಜಿ ಚಾನಲ್ ಯಾನು ಮಲ್ಪೋಡು ಬಂದಂಡೆ ಎರ್ನಲ ಒಂಜಿ ಎರಡಲ ಇಂಚ ಕೀಯಂದು ಪತ್ತದು ಎಂಕ್ ಎರ್ನ ಸಪೋರ್ಟ್ಡ್ಲೆ ಮಲ್ದಿನತ್ತು ಎಂಕ್ ಮಲ್ಪೋಡು ಬಂದಾದು ಯಾನೇ ಒಂಜಿ ಟೆಕ್ ಚಾನಲ್ ಮಾತ ತೂದು ಯಾನೇ ಒಂಜಿ ಮಲ್ಪುಗ ಬಂದು ಎನ್ನಿನಿ. ಅದಾಗ ಧ್ರುವಿ ಒಂಜಿ 2 ತಿಂಗೊಳ್ದ ಬಾಲೆ 2 ತಿಂಗೊಳ್ದನ ಅದತ್ತು ಧ್ರುವಿ ಆದಾಗ 1.5 ವರ್ಷನಾದಾನೆ 1.5 ವರ್ಷದ ಬಾಲೆ ಆಯ್ನ ಪತ್ತೊಂದು ಅಡಿಗೆದ ಚಾನಲ್ ಓಪನ್ ಮಲ್ತೆ. ಅಂಚ ಓಪನ್ ಮಲ್ತಾಯಿ ಬೊಕ್ಕ ಎನ್ನ ಕಂಡನಿ ಪಂಡೆರು ಯಾನಂತೆ ವೀಡಿಯೋ ಮಾತ ಅಲ್ಪ ಅಲ್ಪ ಪತ್ತದು ಉಂತುದು ಅಡಿಗೆದ ಮಾತ ಪಾಡ್ನಾಗ ಎನ್ನ ಕಂಡನಿ ಮನಸ್ಸು ಇತ್ತಜಿ. ಆರು ಪಂಡಿರ ಒಂದು ಪೂರ ಎಂಚಿನ ಒಂದು ಪೂರ ದಾಯಗ್ ಒಂದು ಏನ ಮಲ್ಪರೆಗ್ ಮಾತ ಒಂದು ಪಂಡಿರು ಯಾನ್ಲ ಹಿಡ್ದುಂಬು ಬೆತ್ತೆ ಮಾತ ಯೂಟ್ಯೂಬರ್ನಾಗಲ್ಲ ಹಿಡ್ದು ಅಂತೆ ಮೋಟಿವೇಟ್ ಆದಿತ್ತೆ ಆಗಲ್ನ ಮಾತ ವೀಡಿಯೋಸ್ ಮಾತ ತೋದು. ಅಂಚ ಕೆಲವೊಂಜಿ ಯೂಟ್ಯೂಬರ್ ಯಾನು ಎರೆಡ್ದು ಮೋಟಿವೇಟ್ ಆಯ್ನಿ ಪಂಡ ಮಾಯಾಲೋಕ ಕನ್ನಡ ಲಾಗ್ಸ್ದಾರು ಮಾಯಾಲೋಕದಾರೆಡ. ಅಂಚ ಅರ್ನ ಬಾಲೆ ಸುರುತ ಬಾಲೆ ಚಿನಿಮ ಬಂದು ಆಯ್ತಾ ಒಂಜಿ ವೀಡಿಯೋಸ್ ಮಾತ ತೋದು ಯಾನು ಪನಂದಿತ್ತೇನೆ ಮಾಮಿಡ ಎಂಕಲ್ ಇಂಚನೆ ಲಾಗ್ ಮಲ್ಪೋಡು ಮಾಮಿ ಇಂದು. ಅಂಚ ಅದಗದೊಂಜಿ ಪರಿಸ್ಥಿತಿ ಅಂಚ ಇತ್ತಜಿ ಆಂಡವೆನ್ನ ಮಾಮಿ ಪನ ಇತ್ತರ ಮಲ್ಪುಲ ಜೋಕುಲಂತೆ ಮಲ್ಲಾವಡು ಪನ ಇತ್ತರ. ಅಂಚ ಅದಗೊಂತೆ ಮಾಮಿಗ್ಲ ಹುಷಾರಿತ್ತಜಿ. ಅಂಚ ಮಾಮಿನ್ಲ ತೂವೋಡು ಜೋಕುಲೆನ್ಲ ತೂವೋಡು ಬೊಕ್ಕ ಮೈಂಡ್ಲ ಅಂತೆ ನಮಕ್ ಫ್ರೀ ಆದಿಪ್ಪಡು ಐಕ್ಲ ಒಂಜಿ ನಮ ಒಂಜಿ ಕಾನ್ಸಂಟ್ರೇಟ್ ಗೆತ್ತನೋಡು ಪಂದಾಂಡ. ಅಂಚ ಎಂಕಂತೆ ಅದಾಗ ಇಂಕ ಆತ ಒಂದಾಯ್ಜಿ ಆಯ್ಡ್ ಬೊಕ್ಕ ಮಾಮಿ ಕರಿ ಬೊಕ್ಕ ಯಾನು ವರ್ತಿಯಪ್ಪರು ಸುರು ಮಲ್ತೆ ಆನ್ಲೈನ್ನ ಧ್ರುವಿಲ ಬಾಲೆ ಆಯ್ 1.5 ವರ್ಷದ ಅದಾಗೆ ನನ್ನಿಯ ಬಂದಾಗ ಯಾನೊಂಜಿ ಪಿದೈ ಪೋದು ಬೆಂಡ್ರೆ ಆಪುಜಿ ಒಂಜಿ ಇಲ್ಲಡೆ ಒಂಜಿ ಲಾಗ್ ಯಾನ್ಲ ಮಲ್ಪುವೆ ಎಂಕ್ಲೊಂಜಿ ಯೂಟ್ಯೂಬ್ ಒಂಜಿ ರಡ್ಡು ಕಾಸು ಸಂಪಾದನೆ ಅಂಡ್ ಎಡ್ಡೆತ ಇಲ್ಲಡು ಕುಲೋಮಿನಿಕ್ ಬಂದು. ಅಂಚ ಎನ್ನದು ಸಡನ್ಲಿ ಅದು ಯಾನು ಯೂಟ್ಯೂಬ್ ಚಾನಲ್ ಓಪನ್ ಮಲ್ತೀನಿ ಪುದರ್ಲ ನಾನು ಒಟ್ರಾಸಿ ಇದಿತ್ತೆ ಹೈಟ್. ಅಂಚ ಮಸ್ತ್ ಜನಕ್ಕೆ ಈ ಪುದರ್ ಪಂಡ ಏನ ಎಂಚಿನ ಅಂದೆ ಗೊತ್ತಾತಜಿ. ಅಂಚ ಫಸ್ಟ್ ಚಾನಲ್ ಯಾನು ಎಂಚನ ಒಂಜಿ ಮಲ್ತೊಂದು ಪೋತೆ ಬೊಕ್ಕ ದಾದನ್ನಾಗ 2024 ಪೊಸತ್ ಚಾನಲ್ ಮಲ್ತೆ. ಆ ಚಾನಲ್ನ ಬರಿಕ್ ದಿಯೆ ಅವೆಂದೆಲ್ಲ ಡಿಲೀಟ್ ಲಾನ್ಪರೆ ಪೋತುಜಿ. ಆ ಚಾನಲ್ನ ಬರಿಕ್ ದಿಯೆ ಈ ಚಾನಲ್ನ ಪತೊಂಡೆ. ಈ ಚಾನಲ್ ಪಂಡ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಚಾನಲಿಂದ ಮಲ್ತೆ. ನೆಟ್ಲ ಕೆಲವೊಂಜಿ ಮಲ್ಪನಾಗ ಉಮೇದಡೆ ಮಲ್ತೀನಿ ಎಂಕೊಂಜಿ ರಾಮನ ಪ್ರಾಣ ಪ್ರತಿಷ್ಠಾಪನೆ ಕೆಲವೊಂಜಿ ಎಂಕ್ ಐಡು ಬೊಕ್ಕ ಎಡ್ಡೆಡ್ಡೆ ವೀಡಿಯೋ ಎಂಕ್ ಪಾಡ ಸುರಾಂಡ್ ಎಡ್ಡೆಡ್ಡೆ ವೀಡಿಯೋ ಪಾಡೊಂದು ಬತ್ತೆ. ನಮ್ಮ ಮಾರಿಗುಡಿತ ಬ್ರಹ್ಮ ಕಲಶ ಇತ್ತರು ಐತ ವೀಡಿಯೋ ಎನ್ನ ಈ ಚಾನಲ್ಡ್ ಐನಾತ್ ಎಡ್ಡೆಡ್ಡೆ ವೀಡಿಯೋ ತುಳುಟೆ ವೀಡಿಯೋ ಮಲ್ಪೋಡು ಪನ್ಪಿನ ಒಂಜಿ ಉಮೇದಡ್ ತುಳು ರೀಲ್ಸ್ ಸುಮಾರು ಮಲ್ದೆ ತುಳು ವ್ಲಾಗ್ಸ್ ಸುಮಾರು ಮಲ್ದೆ ಕೆಲವೊಂಜಿ ಪ್ಲೇಸ್ದ ಒಂಜಿ ಕೆಲವೊಂಜಿ ಮಾಹಿತಿಲೇನೆ ಶೇರ್ ಮಲ್ದೆ ಈ ಒಂಜಿ ವೀಡಿಯೋಡು ಎಂಕ್ ಈ ಒಂಜಿ ಚಾನಲ್ಡ್
ಎಡ್ಡೆಡ್ಡೆ ಕಂಟೆಂಟ್ ವೀಡಿಯೋನಿ ತಿಕ್ಕದುಂಡು ಅಂಚ ಕೆಲವರ ಎನ್ನ ಲಾಗ್ ರುಟೀನ್ ಮಾತೆಲ್ಲ ಶೇರ್ ಮಲ್ದೆ ನಿಗುಲು ಮಾತ ಎಂಕ್ ಮಸ್ತ್ ಸಪೋರ್ಟ್ ಕೊರಿಯರ್ ಅಂಚ ನಿಗಲ್ನ ಸಪೋರ್ಟುಡು ಯಾನ್ 1,000 ಸಬ್ಸ್ಕ್ರೈಬರ್ 4,000 ಗಂಟೆನು 1 ವರ್ಷ ಆನಗನೆ ಯಾನ್ ಕಂಪ್ಲೀಟ್ ಮಲ್ತೆ ಅಂಚ ಯಾನ್ ಎನ್ನದಿತ್ತಜಿ ಯಾನ್ 1,000 ಸಬ್ಸ್ಕ್ರೈಬರ್ ಆದ 4,000 ಗಂಟೆನ ಯಾನ್ನ ಕೈಟ್ ಕಂಪ್ಲೀಟ್ ಮಲ್ಪರೆ ಆಪುಂಡು ಪಂದ್ ಅಂಚ ನಿಗಲ್ನ ಒಂಜಿ ಸಪೋರ್ಟ್ ಎಂಕ್ ಆಂಡ್ ಅಂಚ ಕೆಲವೇರು ಟೆಕ್ ಚಾನಲ್ ನಗುಲು ದಾದನ್ಪೇರು ಪನ್ನಾಗ ಒಂಜಿ ದಿನೊಟ್ಟು 1,000 ಸಬ್ಸ್ಕ್ರೈಬರ್ 4,000 ಗಂಟೆನು ರನ್ ಮಲ್ಪರೆ ಆಪುಂಡು ಒಂದು ಪೊಕ್ಕಡೆ ಬಜ್ಜಿ ಪೊಕ್ಕಡೆ ನಮ್ಮ ಒಂಜಿ ವೀಡಿಯೋ ಪಾಡುವ ಪಂದಾಂಡ ಒಂಜಿ ವೀಡಿಯೋಡು 6 ನಿಮಿಷ ನಮ್ಮ ವೀಡಿಯೋ ಮಲ್ಪ 6 ನಿಮಿಷದ ವೀಡಿಯೋ ಮಲ್ಪ ಪಂದಾಂಡ ಆ 6 ನಿಮಿಷದ ವೀಡಿಯೋ 10 ಜನ ತೂಯೆರಡ 50 ನಿಮಿಷ ಆಪುಂಡು ಅಂಚ 50 ನಿಮಿಷಡ್ ನಮಕ್ 1 ಗಂಟೆ ಪತ್ತುಂಡು ಅಂಚ ನಮ್ಮ ಚಾನಲ್ಡ್ ಒಂಜಿ ವಾಚ್ ಅವರ್ಸ್ ಕಂಪ್ಲೀಟ್ ಮಲ್ತೊಂದು ಬರ್ಪಿನಿ ಅಂಚ ಯೂಟ್ಯೂಬ್ ಪಂಡ ಸುಲಭ ಅತ್ತೆ ಯೂಟ್ಯೂಬಡ್ ನಮ್ಮ ಚಾನಲ್ ಮಲ್ಪೋಡು ಪಂದು ಎನ್ನುಂಡ ಒಂಜಿ ಸಕ್ಸಸ್ ತಿಕ್ಕೊಡು ಪಂದಾಂಡ ನಮಕ್ ಆತ್ಮವಿಶ್ವಾಸ ಭಾರಿ ಮುಖ್ಯ ಅಂಚನೆ ನಮಕ್ ಸಪೋರ್ಟ್ ಬೋಡು ಕೆಲವೊಂಜಿ ಜನಕುಲಿಗ್ ಸಪೋರ್ಟ್ ಮಲ್ಪರೆ ಮನಸ್ಸು ಉಪ್ಪುಜಿ ಆಂಡ ಕೆಲವೊಂಜಿ ಜನಕುಲು ಎಡ್ಡೆ ಸಪೋರ್ಟ್ ಕೊಡ್ತಿರೆಂಕ್ ಅಂಚ ಅಗಲ್ನ ಸಪೋರ್ಟುಡು ಇವನ್ ಚಾನಲ್ ಯಾನೊಂಜಿ ಮಾನಿಟೈಸೇಷನ್ ಆದ್ ಎನ್ನ ಚಾನಲ್ ಎನಿಕ್ ಡಾಲರ್ ಕಂಪ್ಲೀಟ್ ಮಲ್ಪುನ ಒಂಜಿ ನೆಟ್ ಬೈದ್ಯಾನ ಅಂಚ ಎನ್ನೊಂಜಿ ಯೂಟ್ಯೂಬ್ದ ಒಂಜಿ ಜರ್ನಿ ಅಂಚ ಯೂಟ್ಯೂಬ್ದ ಜರ್ನಿ ನಿಗಲ್ನಟ್ಟು ಒಂಜಿ ಶೇರ್ ಮಲ್ಪೊಡು ಬಂದಿತ್ತೇನ ಅಂಚ ಈ ಒಂಜಿ ವೀಡಿಯೋಡು ನಾನು ಶೇರ್ ಮಲ್ತೀನಿ ಅಂಚ ನಿಗಲ್ನ ಒಂಜಿ ಸಪೋರ್ಟ್ ನನಾತ್ ಬೋಡು ದಾಯಪನ್ನಗ ಪಿದೇ ಪೋದು ಬೆನ್ಪಿಲಕ ಇಜ್ಜಿ ಜೋಕ್ಲೆನು ಪತ್ತೊಂದು ನಮ್ಮ ಒಂಜಿ ಇಲ್ಲಡಿ ಏರಣಲು ಉಪ್ಪೊಡು ನಮಕ್ ಒಂಜಿ ಬೆಂದು ಇಲ್ಲ ಬರ್ನಗ ಆಂಡ ಎಂಕ್ ಅಂಚ ಇಜ್ಜಿ ಎನ್ನಾರ ಜೋಕುಲೆಗ್ ಎಜುಕೇಷನ್ ಎಡ್ಡೆ ಆವೋಡು ಎನ್ನೊಂಜಿ ಯೂಟ್ಯೂಬಡ್ ಬರ್ಪಿನಂಚಿನ ಕಾಸಡ್ ಎನ್ನ ಕಂಡನಿಕ್ಲ ಒಂಜಿ ಆವೋಡು ಪನ್ಪಿನ ಒಂಜಿ ಉದ್ದೇಶಡ್ ಯಾನ್ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ದೆ ಅಂಚನೆ ನಿಗಲ್ನ ಮಾತೆರ್ನಲ ಒಂಜಿ ಸಪೋರ್ಟ್ ಎನ್ನ ಮಿತ್ತು ಉಪ್ಪಡ್ ಅಂಚನೆ ಎಡ್ಡೆಡ್ಡೆ ವೀಡಿಯೋ ಯಾನ್ ಪಾಡ್ರೆ ಪ್ರಯತ್ನ ಬರ್ಪೇನ ಐನಾತ್ ಪನೊಂದು ಈ ಒಂಜಿ ವೀಡಿಯೋ ಮುಗಿತೊಂದುಲ್ಲೆ ಎನ್ನ ವೀಡಿಯೋನು ಇತೋರ್ತು ತೂದು ಮಾತೆರ್ಲ ಸಪೋರ್ಟ್ ಕೊರ್ನಿಕ್ ಮಸ್ತ್ ಸೊಲ್ಮೇಲು ಅಂಚನೆ ನನ್ನ ಮಿತ್ಲೆ ಇಂಚನೆ ನಿಗುಲು ಸಪೋರ್ಟ್ ಪ್ರೋತ್ಸಾಹ ಕೊರ್ಲಿ ಅಂಚನೆ ಈ ವೀಡಿಯೋನು ನಿಗುಲು ಏರಂಡಲ ಸುರು ತೂಂದುಲ್ಲರ್ ಪಂದಾಣ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬರಟಿತ್ತಿನ ಬೆಲ್ ಐಕನ್ ಪ್ರೆಸ್ ಮಲ್ಪಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ನೆಕ್ಸ್ಟ್ ವೀಡಿಯೋ ತಿಕ್ಕೋದ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್ ಬೈ ಬೈ.